ದಕ್ಷಿಣ ಕನ್ನಡ ಜಿಲ್ಲೆಡು ಗುರುವಾರದ ಕೊರೋನಾ ವರದಿ ಪ್ರಕಾರ 177 ಜನಕ್ಕೆ ಕೊರೋನಾ ಸೋಂಕು ಪರಡದುಂಡು. 187 ಜನ ಚಿಕಿತ್ಸೆ ಪೂರೈಸಾದು ಬಿಡುಗಡೆ ಆತೀರು. ಅಂಚನೆ ನಾಡೊರ್ಮೆ ಗೌರಿ ಗಣೇಶ ಪರ್ಬಗ್ ತಯಾರಿಲು ಆತನು. ಸರ್ಕಾರದ ಅನುಮತಿ ತಿಕ್ಕಿನ ಕಾರಣಡು ಸರಳ ರೀತಿಯ ಗೌಜಿ ಗದ್ದಲ ಇಜ್ಜಂದೆ ಆಚರಣೆಗೆ ಮಾತೆಲ್ಲ ತಯಾರಾದ ಒಂತೆ ಚೇತರಿಕೆ ಬೈದನು. ನಾಡೊರ್ಮೆ ಚೌತಿ ಪರ್ಬಗ್ ತಯಾರಾತನು. ಸರಳ ರೀತಿಯ ಆಚರಣೆಗೆ ಸರ್ಕಾರದ ಅನುಮತಿ ಅವಕಾಶ ತಿಕ್ಕಿನ ಕಾರಣಡು ಮಾತಾ ಕಡೆಟ್ಲ ಚೇತರಿಕೆ ಬೈದನು. ಗೌರಿ ಗಣೇಶ ಪರ್ಬದ ಬೊಕ್ಕಾಂಡಲ ಕೊರೋನಾ ಕಡಿಮೆ ಆವಡು ಪಂಡದ ಮಾತೆರ್ಲ ಪ್ರಾರ್ಥನೆ ಮಲ್ಪುಗ. ದಕ್ಷಿಣ ಕನ್ನಡ ಜಿಲ್ಲೆದ ಗುರುವಾರದ ಕೊರೋನಾ ವರದಿ ಪ್ರಕಾರ 177 ಜನಕ್ಕೆ ಸೋಂಕು ಪರಡಿದೆ. ಪ್ರಾಥಮಿಕ ಸಂಪರ್ಕಡು 29, ತೀವ್ರ ಜ್ವರ ಉಸಿರಾಟದ ತೊಂದರೆ 105 ಜನಕ್ಕೆ ಕೊರೋನಾ ಪರಡಿದೆ. 43 ಜನತ ಸೋಂಕುದ ಮೂಲ ನಲಾತೆ ಪತ್ತೆ ಆವಡಾತಂಡು. 177 ಜನ ಸೋಂಕಿತರನ ಪೈಕಿಡು 107 ಜನ ಕುಡ್ಲ ತಾಲೂಕು, 14 ಜನ ಬಂಟ್ವಾಳ ತಾಲೂಕು, 14 ಜನ ಪುತ್ತೂರು ಸುಳ್ಳ್ಯಾಡು 16 ಜನಕ್ಕೆ, ಬೆಳ್ತಂಗಡಿಡು 16 ಜನಕ್ಕೆ, ಬೊಕ 14 ಜನ ಪಿದೈ ಜಿಲ್ಲೆದಕ್ಲಿಗೆ ಕೊರೋನಾ ದೃಢ ಆತಂಡು. 187 ಜನ ಚಿಕಿತ್ಸೆ ಪೂರೈಸಾದ ಗುರುವಾರ ಬಿಡುಗಡೆ ಆತೇರಿ. 5 ಜನ ಮರಣ ಪಡೆತೇರಿ. 2 ಸರ್ತ 287 ಜನ ಇತ ಸಕ್ರಿಯವಾದ ಚಿಕಿತ್ಸೆಡು ಉಳ್ಳೇರು.